ಸಾಕಾಂಡು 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 ಗುಡ್ಡದುಲ್ಲೆ ಗುಡ್ಡ ಫುಲ್ಲು ಗುಡ್ಡ ಸುತ್ತದುಂಡಲ್ಲ ಗುಡ್ಡೆನಿ ಗುಡ್ಡೆನಿ ಒಯ್ತದುಂಡಲ್ಲ ಬೇಕಾದ್ರೆ ಪೂರ ಹರಿ ಉಂದುಲೆ ಹರಿ ಉಂಡು ಪಪ್ಪೆಂದು ಸೋಮಿಯಪ್ಪ ಅಯ್ಯಪ್ಪ నీకు ఎన్నవరా అంత దినోళ్ళ దూరం నడకునుంది సాధారణ పరేలా ಗೊತ್ತು ಜೀವಿ ದಿಜ್ಜಿ ನಡೋ ಪೊಡಿ ನಡುತ್ತಿಂದ ಜೀವಗಂತ ಇಟ್ಟೆ ನಾನು ಸಪ್ರಾತೀನಿ ನಿಕ್ಲೇ ಬನ್ನೋಡು ಸಪ್ರಾತೇನಾ ಅಂಚನೆ ಉಳ್ಳೇನ ಮಾರ್ಗದುಲ್ಲೆ ಬತ್ತಿನ ఒక అల్ప తిప్పుతుండు ನಾನು ಅಲ್ಲ ಉಂಡು ಇಲ್ಲು ಬೇರೆ ಓಕೆ ಮಕ್ಕ ನಾನು ಇಲ್ಲದ ಇಲ್ಲಲ್ಪ ದಿಕ್ಕು ನಾನು ಪೋದೆ ಹಿಂಗೆ ಕಚ್ಚಿಪೋಡು ಕೊಡ್ದ ಮಾತ ಉಂಡು ಅಂಡಲ್ಲ ಒಂಜಿ ಉಂಡು ಅಂಡಲ್ಲ ಇನಿಕ್ಕೆ ಒಂಜಿ ಆವೋಡು ಕಚ್ಚಿಪ್ಪು ತೂವೋಡು ಒಂಜಿ ಕ್ಯಾಬೇಜ್ ಉಂಡು ತೂವೋಡು ಪೋದು ಜಡಿಯಾಗಿ ಉಪ್ಪು ಕರಿ ಮಲ್ಪೋಡು ಓಕೆ ನನ್ನ ಪಕ್ಕ ತಿಪ್ಪು ಒಯ್ ಕ್ಯಾಬೇಜ್ ಒಂಜಿ ಪಲ್ಯ ಮಲ್ಪುಗ ಸಾಸಿವೆ ಬೇವಿನ ಸೊಪ್ಪು ಶುಂಠಿ ಈರುಳ್ಳಿ ಕಾಯಿ ಮೆಣಸು ಟೊಮೆಟೊ ಒಂಜಿ ಉಪ್ಪು ಚೂರು ಒಂದು ಚೂರು ಸಕ್ಕರೆ ರುಚಿಗೆ ಕಂಡಪುರ ತುಳಿಯತ್ತು ಶೋಕುಂಟು ಕಂಡಪುರ ಸಂಕ ತೂಲೆ ಕಾಂಡ ಕಾಂಡ ದೂರ ಹೋಗ್ತದೆ ನನಗೆ ಅನುಮಾನ ಆಗುತ್ತೆ ಗಂಜಿ ಹೆಂಚಿನ ಅಂತೀನಿ ಮಠ ಒಂದು ಅಲ್ಪ ಅಲ್ಪ ತಚ್ಪವೆ ಸಾದಿದುಲ್ಲ ಹೆಂಚಂದು ಎಂಟು ಸುರು ಸುರು ನೆಟ್ಟು ಬರಿಯಾರು ಪೊಡಿಗೆ ಅಂತೇನೆ ದಬ್ಬಸ ಅಂದು ಅಪ್ಪ ಕಣ್ಣುಗದ ಆಂಡು ಪೊಯ್ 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 ಅದನ್ನು ಸಪ್ದು ಹಾಕಿ ಅದನ್ನು ಪಜಿರ್ ಕಿತ್ತುವಿರ ಕಿತ್ತುದೂಲು ಹೆಂಚಂದು ಪೂರ ಗಲೇಜು ನೀರು ಹೋಗಿ ನಾವು ಓಕೆ ಅವಳಿಗೆ ಒಂದು ಮಠ ನೋಡ ಬಂದು ಎರಡು ಹೆಜ್ಜೆ ಇರುತ್ತೆ
ಆಚೆ ಪೂರ ಕಂಡ ಕಡೆ ಪೋಡು ಎತ್ತು ಪೋದು ಕೂಡ ಉಂಟು ಬೇರೆ ಒಂಜಿ ಮೈಲ್ ಬಿತ್ತು ಬೇರೆ ಹತ್ತಿರ ಉಂಟು. ಓಕೆ ಸ್ವಲ್ಪ ತೂಲೆ ಕಾಡು ಎಂಚ ಉಂಡು ಒಂದು ಕಾಂಕ್ರೀಟ್ ರೋಡ್ ಉಂಡು ಫುಲ್ ಕಾಡು ಕಲ್ಲು ಬರೋದು ತುಂಬ ಮುಳ್ಳ ಕಲ್ಲು ಇದು ಒಂದೊಂದು 7 ವರ್ಷದ ಒಂದು ಮರಣ ಕುಂಬತ್ತು ಕಟ್ಟದು ನಾಯಿ ಬಾರಿ ಕೆರೆಪ್ಪು ಮತ್ತೆ ಇಲ್ಲು ಪುರ ಉಂಡತೆ ಮಂಚ ತೂಲೆ ಮರ ಪುರ ನುಂಗುದು ತಿತ್ತೂರ್ದು ಪುರ ಆಸೆ ಅಪ್ಪನ ಕೊನಕಂದು ಕೊನೆರೆ ಯಾಂಪೋಪಿನೇ ಬಾರಿ ಬಂಗಡಿ ಮುಲ್ತು ದಂಚಿ ಇತ್ತು ಕನಕು ತೂಲೆ ಏತು ನುಂಗುದಿನ ಪೂರ್ತಿ ತೋರದಲ್ಲಿ ನುಂಗುದಿನ ಕನಕು ಸ್ವಲ್ಪ ಒಂಜಿದಾದನ ದೈವದ ಉಂಟು ಆದ ಗೊತ್ತಿಜ್ಜಿ ಮರ ಬರುತ್ತಲೆ ಎಂಚಂಡು ಒಂದೊಂಜಿ ನಾಗಣ ಬನ್ನ ಓ ಅಲ್ಪ ಇತ್ತು ಬೋಡವು ಕಲ್ಲು ಪುರ ತುಳಿ ಕಲ್ಲು ಮಾತ ತುಳಿ ನಾಗಣ ಬನ್ನವು ಸ್ವಲ್ಪ ಒಂಜಿದಾದನ ಇಲ್ಲ ಎಂಚಿನ ಗೊತ್ತಿಜ್ಜಿ ಅದಾದನ ಅವನುಂಟು ಮತ್ತು ಫೌಂಡೇಶನ್ ಪಾಡ್ತೀರಿ ಇತ್ತಿಡುದಾದನ ಪೋನುಂಡು ಫ್ಲೈಟ್ ಮಾತ್ರ ಪೋನುಂಡು ಮುತ್ತಲೆ ಓಲಂಜಲಿಯ ಪಕ್ಕಿಯ ಭಾರಿ ಶೋಕುಂಡು ಕಲ್ಲರ್ ಬ್ಲೂ ಕಲ್ಲರ್ ಅವ ಬಲ್ತಲ್ ಹಂಚಿಕೊಂಡು ರಾಪುಂಡು ಯಾಕೆ ಕೈತಲ್ ಬೇಡ ನಾನು ಹಂಚಿ ಹೋಗ್ತೀನಿ ಕೈತಲ್ ಬರ್ತೇನೆ ಹಂಗಿಟ್ಟು ರಾತು ಪೋಯಿ ಶೇ ಹಂಗಿನ ಹೋಯ್ತದ ತಂಡಿಯೋ ಉಡುಂಬೆ ಭಾರಿ ಜೋರು